ಜನಾರ್ದನದ ನೆಪೊಟ್ಟು ಈರ್ನ ಕುಹಕದ ಪಾತ್ರ ಕೆಲವು అయినా ಇದೆಟ್ಲ ಸಂದರ್ಶನಕಾರರಿಗೆ ಸ್ಪಷ್ಟ ಪನ್ಪೇನಿರೆಗೆ ಈರು ಪಂಡ ರೇಂಜಿನ ದೈವ ನಮನು ರಕ್ಷಣೆ ಮನ್ಪುಣ್ಣ ನಮ್ಮ ದೈವನು ರಕ್ಷಣೆ ಮನ್ಪುಣ್ಣ ಪನ್ಪುಣಂಚಿನ ಒಂಜಿ ಕುಹಕದ ಒಂಜಿ ಬಾರಿ ಮಲ್ಲ ಇರೆ ಗೋಲ ಹಾಕ್ಲಿರ್ದು ತೊಂದರೆ ಅದು ಪೋಡು ಐಕ ಪ್ರಶ್ನೆ ಈರ ಪಾತೆರನ್ನು ಪಿರದೆಪ್ಪೋಡು ಹೌದು ಮುಂಬದ ದಿನ ಈರಂಚ ಪಾನಿ ಇನಿ ದೈವ ಸಂರಕ್ಷಣೆ ಅನ್ಪುಣಂಚಿನ ವಿಚಾರಧಾರ ಎತ್ತನ ಹಚ್ಚಿನ ಕೆಲವೊಂಜಿ ಜವನಿಯರು ಇನಿ ಆತ ಉಮೇದಿಡ್ತನೇಟೆ ಇನಿ ದೈವಾರಾಧನೆ ಒಂಜಿ ಕಲಟ್ ಅನೇಕ ಕಲಟ್ ಪ್ರಶ್ನೆ ಅನ್ಪುಣಂಚಿನ ಕೆಲಸ ಆವೊಂದುಲ್ಲ ಇನಿ ಬಂದಿತ್ತು ಭಯ ಸೃಷ್ಟಿ ಆಪುಣಂಚಿನ ದೈವ ಸಂರಕ್ಷಣೆ ಅನ್ಪುಣೆ ಅಂತ ಪಂಡ ಕತ್ತಿ ದೊನ್ನೆದಿ ಇದು ಕಾಪುನು ಹತ್ತು ದೈವನೇ ಕಾಪುನು ಅಂಚ ದೈವನೇ ನೇನು ಮಾತ ನಮ್ಮನ್ನು ರಕ್ಷಣೆ ಮನ್ಪುಣು ಅನ್ನ ಸಂರಕ್ಷಣೆ ಬಂಡ ನಿಖಿಲಂಚಿನ ಒಂಜಿ ಅನ್ಯಾಯ ಮನ್ಪುಣೆ ಪ್ರಶ್ನೆ ಮನ್ಪೊಲೆತ್ತ ಅನೇಕ ಜಾಗಲಿ ಈತ ಆ ದೈವ ಸಂರಕ್ಷಣಾ ವೇದಿಕೆ ಮಾತ ಇತ್ತನೇರ್ದು ಈರ್ನಂಚಿನ ಮಾನಿಯರ್ನ ಆ ಜರಿತ ಕುಂಟುಲು ಆ ಬಣ್ಣದ ಕುಂಟುಲು ಅತ್ತಂದನ ವೇಷಲು ಅತ್ತಂದನ ಪಾತೆರಳು ಇನಿ ಪ್ರಶ್ನೆ ಮನ್ಪೆರೆ ಪಿದಾರ್ಥನ ಅವು ದೈವ ಸಂರಕ್ಷಣಾ ವೇದಿಕೆ ಸಾರ್ವಜನಿಕ ಟ್ಯಾಬ್ಲೋಡ್ ದೈವದ ವೇಷ ಪಾಡಡೆ ಸೀರಿಯಲ್ ದೈವವನ್ನು ನೇಮ ಕಟ್ಟಡೆ ನೆನ್ ಕಟ್ಟಡೆ ಅತನ ಅಲ್ಪ ಫೋಟೋ ತೆಪ್ಪಡೆ ವಿಡಿಯೋ ತೆಪ್ಪಡೆ ಅನರ್ಥ ಮನ್ಪಡೆ ತಪ್ಪು ಮನ್ಪಡೆ ಪಂಚಿ ಒಂಜಿ ಯುವ ಪೀಳಿಗೆ ಲಕ್ಕದನು ಎಂಗ್ಲೆ ಖುಷಿ ಉಂಡು ಆ ಪೀಳಿಗೆದ ವಿಚಾರ ಇರು ಪಾತೆರಿಯಾರ ನನ್ನ ದುಂಬದ ದಿನ ಇರೆಲ್ಲ ಸಂದರ್ಶನಕಾರರನ್ನು ಬಾರಿ ಮಲ್ಲ ವಿಚಾರ ತರಾಟೆಗೆ ದೆತ್ತೊಂಬ ದುಂಬದ ದಿನ ಎಂಗುಲ್ ದೆತ್ತೊಂಬ ಅನ್ಕೆ ಈ